हरे राम हरे कृष्ण फ्रेंड्स मस्त दिन आय बुक्क मातरेग्ल ಎಂಕಲ್ನ ಚಾನೆಲ್ಗೆ ಸ್ವಾಗತ ಸುಸ್ವಾಗತ ನಮಕ್ ಎಂಕಲ್ನ ವಿಡಿಯೋ ಬರಂತೆ ಮಸ್ತ್ ದಿನ ಅಂಡತ್ತೆ ಸೊ ಎರಡ್ಲ ಮಿಸ್ ಮಲ್ತಾರೆ ಎಂಕಲ್ನ ವಿಡಿಯೋಸ್ ಪೂರ ಕೆಲವರಿಗೆ ಏನೊಂತಿತ್ತೇರು ಕಮೆಂಟ್ ಇಡು ಪೂರ ದಾನೆ ವಿಡಿಯೋ ಇಜ್ಜಿ ಪಂಟ್ ಬೊಕ್ಕ ಅಮ್ಮನ ಚಾನಲ್ಡು ಆರ್ನ ಅಮ್ಮನ ಚಾನಲ್ಡ್ಲ ಕೆಲವರು ಕಮೆಂಟ್ ಮಲ್ತೊಂದಿತ್ತೇರು ದಾಯಿಗ್ ವಿನೀಶ್ ವೈಶ್ಯನ ಚಾನಲ್ಡು ವ್ಲಾಗ್ಸ್ ಬರೋಂತಿಜ್ಜಿ ಪಂಟ್ ಚೂರು ಬ್ಯುಸಿ ಇತ್ತ ಎಂಕುಲು ದಯಕ್ ಪಂಡ ವಿನೀಶ್ಗೆ ಎಕ್ಸಾಮ್ ಆವಂತಿತ್ತಂಡು ಫೈನಲ್ ಎಕ್ಸಾಮ್ ಅತ್ತೆ ಐಕ್ ಮಸ್ತ್ ಪ್ರಿಪ್ರೇಷನ್ ಪೂರ ಬೋರ್ಡ್ ಅತ್ತೆ ಸೊ ಐಕ್ ಏನ್ಲ ಚೂರು ಬ್ಯುಸಿ ಇತ್ತೆ ವಿಶುಲ ಆತೆ ಇತ್ತೆ ಡೆಕೋರೇಷನ್ ದ ಸೀಸನ್ ಫಂಕ್ಷನ್ ದ ಸೀಸನ್ ಅತ್ತೆ ಸೊ ಅಂಚ ಆರ್ಲ ಬ್ಯುಸಿ ಇತ್ತೇರು ಸೊ ಅಂಚ ಚೂರು ಬ್ರೇಕ್ ಗೆತ್ತ ಎಂಕುಲು ವಿಡಿಯೋ ಮಲ್ಪರೆಗ್ ಅಂಚ ಇನ್ನೀರ್ತ್ ಸ್ಟಾರ್ಟ್ ಮಲ್ಪೋಡು ಪಂತುಂಡು ಅಂಚ ಏನೈತೆ ಗಿಡಕ್ಕೆ ಪೂರ ನೀರು ಬಿಡು ಅಂತುಳ್ಳೆ ನಮ್ಮ ತೋಟಗೆ ಪೂರ ನೀರು ಬಿಡು ಅಂತುಳ್ಳೆ ಸೊ ಒಂಜಿ ತೋಟ ತೂಲೆ ಹೆಂಚ ಉಂಡು ಪಂಟು ಚೂರು ಚೂರು ಗಿಡ ಪೂರ ಕೈ ಪೂರ ನಡ್ತಾ ಎಂಕುಲು ಅವು ದಾದ ಪಂಟು ತೂಲೆ ಓವೋ ಪೊಸತ್ ಗಿಡ ಬತ್ತಂಡು ಪಂಟು ತೂಲೆ ಒಂಜಿ ನುಗ್ಗೆಗೆಲ್ಲ ನಡ್ತಾ ತೂಲೆ ಎಂಚ ಉಂಡು ಒಂದು ಬಸಳೆ ತೂಲೆ ಬೊಕ್ಕ ಒಂದು ಜಂಬುನೇರಳೆ ಒಂದೊಂಜಿ ಜಂಬುನೇರಳೆತ್ತ ಗಿಡ ಬೊಕ್ಕ ಒಂದೊಂಜಿ ಗೆಂದಾಳೆ ಬೊಕ್ಕ ಒಂದೊಂಜಿ ಪೇರಳೆ ಅವು ಹೊರ ಸೈತ್ ಪೋರೆಗಿತ್ತಂಡು ಹೊರ ಬೊಕ್ಕ ನೀರು ಪಾರ್ದು ಇತ್ತೆ ಚಿಗುರು ಅಂತುಂಡು ಅವು ಮೂಜಿ ಪೊಸತ್ತು ನಡ್ತನ ಬೊಕ್ಕ ಎಂಕಲ್ನ ಗುಜ್ಜೆ ತೂವಡೆ ನಿಂಕ್ಲೆಗ್ ಗುಜ್ಜೆ ಅವು ಮೂಜಿ ಗುಜ್ಜೆ ತಿಂತಾಂಡು ಇತ್ತೆ ರಡ್ಡುಂಡು ತೂಲೆ ರಡ್ಡುಂಡು ಅವು ಮೂಜಿ ಗುಜ್ಜೆ ಎಂಕುಲು ತಿಂತಾಂಡು ಇತ್ತೆ ರಡ್ಡು ಬಾಕಿ ಉಂಡು ಎಲಂಜಿ ಮಾಮಿ ಬರ್ತಿರಂಡ ಎಲಂಜಿ ಮಾಮಿ ಬರ್ಪರಂಡ ಅಕ್ಲೆಗ್ ತಿಕ್ಕುಂಡು ದಾರಿ ಗೊತ್ತುಂಡೆ ನೆಕ್ಸ್ಟ್ ಎಂಕಲ್ನ ಚಿಕ್ಕು ತೂಲಿ ಚಿಕ್ಕು ಒರಾಂಡು ಅವು ಮುಗಿಯರೆಗಾಂಡು ಇತ್ತೆ ಕಿഞ്ഞ ಅಂತುಂಡು ತೂಲೆ ಮಸ್ತ್ ಚಿಕ್ಕು ಉಂಡು ಒಂದೊಂಜಿ ಪರಂದನ ಚಿಕ್ಕು ಉಂಡು ಏತು ಸ್ವೀಟ್ ಉಂಡು ಗೊತ್ತುಂಡೆ ಮಸ್ತ್ ಸ್ವೀಟ್ ಉಂಡು ತೂಲೆ ಮಸ್ತ್ ತೀಪೆ ಉಂಡು ಪಾಪ ಎಂಕ್ ಬೇಜಾರಾಪುಂಡು ಚಿಕ್ಕು ತಿನ್ನಾಗ ದಾಯಿಗ ಪಂಡ ಎನ್ನ ಮಾಮಿ ನರ್ತನ ಉಪುರ ತಾಯಿ ಮಾಮಿ ನರ್ತನ ಉಪುರ ಬಟ್ ಆರೆಗೂ ಒಂಜಿಲ್ಲ ತಿಕ್ಕದಿಜ್ಜಿ ಎಂಕುಲೆ 2 ವರ್ಷದಿಂಚಿ ಎಂಕುಲೆ ತಿನ್ನೊಂತುಳ್ಳ ಸೊ ಅಪ್ಪಾಗ ಒಂಚೂರು ಬೇಜಾರಾಪುಂಡು ಆರು ಬರ್ಪಿನ ಟೈಮಡು ಚಿಕ್ಕು ಪೂರ ಇಪ್ಪುಜ್ಜಿ ಅವು ಸೀಸನ್ ಮುಗಿತು ಪೋಪುಂಡು ಸೊ ಅಂಚ ಅವೇ ತಿಂಡ್ರೆಗ್ಲ ಒಂಚೂರು ಬೇಜಾರಾಪುಂಡು ಆರೆಗೂ ಒಂಜಿಲ್ಲ ತಿಕ್ಕದಿಜ್ಜಿ ಆತ ಐಕ್ ಗುಜ್ಜೆಲ್ಲ ಆತೆ ಈ ಸತಿ ಎನ್ನ ಪ್ರಕಾರ ಅವು ತಿಕ್ಕುಂಡು ಬರ್ಪೆರಾಂಡ ತಿಕ್ಕುಂಡು ಗೊತ್ತಿಜ್ಜಿ ಬರ್ಪೆರ ಇಜ್ಜ ಪಂಟ್ ದಾಯಿಗ ಪಂಡ ಅಕುಲು ಇಸ್ರೇಲ್ಡ್ ಇಪ್ಪುನತೆ ಸೊ ಫ್ಲೈಟ್ ಪೂರ
ಇಪ್ಪುಂಡ ಇಜ್ಜ ವಾರ ಜಾಸ್ತಿ ಆಪುಂಡ ಕಮ್ಮಿ ಆಪುಂಡ ಪೂರ ಗೊತ್ತಿಜ್ಜತೆ. ಸೊ ಅಂಚನೆ. ಸೊ ಫ್ರೆಂಡ್ಸ್ ಇತ್ತೆ ಎಂಕುಲು ಒಂಜಿ ಕಡೆಗೆ ಪೋರೆಗುಂಡು ಒಡೆಗೆ ಪಂಡ ಇನಿ ಬಪ್ಪನಾಡು ತೇರು ಲಾಸ್ಟ್ ಅತ್ತೆ ಬಪ್ಪನಾಡ್ದ ಉತ್ಸವ ಲಾಸ್ಟ್ ಇನಿ. ಸೊ ಅಂಚ ಬಪ್ಪನಾಡಿಗೆ ಪೋರೆಗುಂಡು ವಿಶು ಬೊಕ್ಕ ವಿನಿಶ್ ಆರು ಅಕುಲು ಪಿದಿ ಪೋತೆರು. ಸೊ ಇತ್ತೆ ಬರ್ಪೆರು ಅಂಚ ಅಕುಲು ಬರ್ಪಿನ ದುಂಬು ಏನು ಫಸ್ಟ್ ರೆಡಿ ಆಪೆ ದಾಯಿಗೆ ಪಂಡ ಎನ್ನನೇ ಲೇಟ್ ಆಪುಂಡು ಐಕ್ ಏನು ರಪ್ಪ ರಪ್ಪ ರೆಡಿ ಆದ ಬರ್ಪೆ. ಸೊ ಬೊಕ್ಕ ತಿಕ್ಕಗ ಬಾಯ್ ಬಾಯ್. ಪೋಯ್ ಬೇಗ ಏತ ಲೇಟ್ ಆಂಪರ್ನಾರೆ ವನ ಮದ್ಮೆದ ತಮ್ಮನದ ವನಸು ಪೋಪಿನತ್ತು ದೇವಸ್ಥಾನ ಪೋಪಿನಿ ದೇವಸ್ಥಾನಗ ಮಿತ್ತ ಹೆಲ್ಮೆಟ್ ಉಂಟು ಮೂಲಾನಿದ್ ಲೆಕ್ಕ ಮದುವೆಗೆಲ್ಲ ಇಷ್ಟು ಗ್ರೇಡ್ ಆಗಿ ರೆಡಿ ಆಗ್ತಿರೋದು ಇವು. ಓ ಬಾರಿ ಗ್ರೇಡ್ ಆಗಿ ರೆಡಿ ಆಗಿದೆ. ಹೌದು ಎಂಚ ತೋಜುವೆ ಪಂತ ಕಮೆಂಟ್ ಮಲ್ಪುಲೆ ಅವೆ ಗ್ಲಾಸ್ ತುಂಡ ಡರ್ಮೆಟ್ ಎಂಚ ತುಂಡ ಅದೇ ಏರ ಮಿತ್ತಿದೀತೆ ಅವು ಮುಲಾನಿ ನಿಂಕುಲ್ನ ಕೆಲಸ ನಿಂಕುಲ್ನೇ ಬೇಲ ಮುಲಾನಿ ಪೋನಾಗ ಕಾರ್ದ ಮಿತ್ತು ಎನ್ನ ಹೆಲ್ಮೆಟ್ ಪಾಡೊಂತೆ ಪೋತ್ನ ಎಡ್ಡೆ ಬೊಕ್ಕ ಏನಾವು ರೋಡ್ ಪೆಜ್ಜೊಂದು ಬರ್ತೀನ ಬರ್ತೀನಿ. ಬರ್ತೀನಿ ಅಂದ್ ಅಂದ್ ವಿನಿಶ್ ಮೆಕ್ಯಾನಿಕ್ ಬತ್ತೆ. ಈಗ ಪೂರ ಏನು ರೆಡಿ ಆನಾಗ ಟೈಮ್ ಇತ್ತಿದ್ದ ಇತ್ತೇನಾ ಇತ್ತೆ ಒಂದೊಂದು ದಿನ ಪಾಪುಂಡು ಹಾಕಬೇಕು. ಬಂದಂಪುಲ್ಲೆ ಸ್ಟಾರ್ಟ್ ಅಂಡ್ ಕಿರಿ ಕಿರಿ ಯಕ್ಷಗಾನ ಅಂದ್ ಅತ್ ಫೈನಲಿ ನಮ್ಮ ಉಂಡತ್ತೆ ಪೂರ ಕೆಲಸ ಆತ್ ಪಿದಾರ್ದ ಒಂಜಿ ಕೆಲಸ ಎಲ್ಲ ಬಾಕಿ ಇಜ್ಜತ್ತೆ ಒಂಜಿ ಬೇಲೆಲ್ಲ ಬಾಕಿ ಇಜ್ಜಿ ಬಾಕಿ ತಿನ್ಪಿನ ಮಾತ್ರ ಬಾಕಿ. ಸೊ ಕಾರ್ ಪಾರ್ಕಿಂಗ್ ಅಂಡ್ ಬಲೆ ಪೋಯ್ जलजीरा जलजीरा इंक जलजीरा
ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ಪೂರ ತಿರುಗುದು ಪೂರ ಬರ್ತ್ ತಿಂತ್ ಪೂರ ಅಂಡ್ ಮಸ್ತ್ ಶಾಪಿಂಗ್ ಲ್ಯಾಂಡ್ ಜಾತ್ರೆದ ಶಾಪಿಂಗ್ ರಜನಿ ಸ್ಟೈಲ್ ಆತ ನಿನ್ನ ಫುಲ್ ಮಂಡೆ ಗೀಸದಾತ ಅಂದ ಸಾರಿ ಪೊಡಿ ಅಂಡ್ ಕಾಸ್ಲ ಪೊಡಿ ಅಂಡ್ ಆಯೆ ತಿನ್ಪಿನ್ ಮೂಲ್ಗೆ ತೊಂಬಿ ನಡು ಟಿಯಾನ್ ಕಾಸ್ಕೊರ್ರೆ ಪರಿಸ್ಥಿತಿ ಅಂಚಾತ ಮಸ್ತ್ ಗೆತ್ತೊಂಡೆ ಡ್ರೆಸ್ ಪೂರ ಗೆತ್ತೊಂಡೆ ಬೊಕ್ಕ ಇಯರಿಂಗ್ಸ್ ಗೆತ್ತೊಂಡೆ ಬೊಕ್ಕ ಒಂಜಿ ಇಷ್ಟ ಅಂಡ್ ಅವೇನೇನು ಯಾನ್ ಇಲ್ಲಡ್ ತೊಚ್ಪಾವೆ ನಿಕ್ಲೆಗ್ ಸೊ ಬೇಗ ಇಲ್ಲಗ್ ಪೋಯ್. ಸೊ ಫ್ರೆಂಡ್ಸ್ ಸೇಫ್ ಆದ್ ರೀಚ್ ಆತ ಇಲ್ಲಾಗ ನಿಕುಲ್ ಬಪ್ಪನಾಡು ಉತ್ಸವ ಪೋದಿತ್ತಾಡ ನಿಕಲಿ ಮಾತೆರ್ರೆಗ್ಲ ಅವು ತುವರ ತಿಕ್ಕದಿಪ್ಪುಂಡು ಅವು ದಾದ ಬಂದ್ ಪನ್ಪ ಅವೇನ್ ತುಯಿನ ಕಲೆಗ್ ಮಾತೆರೆಗ್ಲ ಅವು ಒಂದೇನೊಂಜಿ ಗೆತ್ತೊಂಗ ಪಂದು ಎನ್ನದೇ ಇಪ್ಪುಂಡು ಬಟ್ ಎಂಕಲೆಗ್ ಅಂಚೆನಿ ಎನ್ನದು ಎಂಕುಲ್ ಗೆತ್ತೊಂದೆ ಬತ್ತ ಅವೇನೊಂಜಿ ನಿಕಲೆಗ್ ತೋಪಾದ ಇನ್ನಿತ ಲಾಗ್ ಎಂಡ್ ಮಲ್ಪುಗ ನಮ್ಮ ಎಂಕ್ 90% ಹೆಣ್ಣೊಂದಿತ್ತು ಪೂರ ಶಾಪ್ ತೊಂಕಪ್ಪಂತ ಒಂದ ಯಾನ್ ಇಲ್ಲ ಮಟ ಮಾರ್ದು ಕುಲ್ಲೋಡ ಏನ್ ದಾದಗೆ ತೊಂಡೆ ಗೊತ್ತುಂಡೆ ಡ್ರೆಸ್ಗೆ ತೊಂಡೆ ಇಯರಿಂಗ್ಗೆ ತೊಂಡೆ ಬೊಕ್ಕ ಇಲ್ಲದ ಚೂರ್ ಸಾಮಾನ್ಲಗೆ ತೊಂಡೆ ಐಟ್ ಎಂಕ್ ಮಸ್ತ್ ಇಷ್ಟ ಆತಿನ ಒಂಜಿ ಪ್ರಾಡಕ್ಟ್ ಉಂಡು ಇಂಚ ಉಂಡು ತೂಲೆ ನನ್ನ ಫೇವ್ರೆಟ್ ಇಂಕ್ ಶಾಪ್ಗೂ ಪೋನಾಗ ಫಸ್ಟ್ ಏನ್ ತೂತಾನೆ ಉಂಟು ಯೇ ರಾಧಾಕೃಷ್ಣ ಭಯಂಕರ ಮಾರ್ರೆ ಅಂದತ್ತ ಇರಾವಲಿ ಮಾರ್ರೆ ಒಂದು ಓಳೆ ಚಿಕ್ಕ ಹಾಲಡ್ ಬೋತ್ರಿ ಎಂಚ ಬರೀ ಶೋಕ್ ಉಂಡತ್ತ ಉಂಡು ಪಂಡ್ಲೆ ಅವೆ ಚೂರು ಧೂಳುಂಡು ಅವೆನ್ ಚೂರು ಉಂಡು వచ్చిండ ಕ್ಲೀನ್ ಆಪುಂಡು ಅಂದು ಮಸ್ತ್ ಶೋಕ್ ಉಂಡು ಶೋಕ್ ಉಂಡು ಸೂಪರ್ ಕಮೆಂಟ್ ಮಲ್ಪಲೆ ಅವೆ ಎಂಚ ಉಂಡು ಪಂತ ಬೊಕ್ಕ ನನಂಜಿ ಉಂಡು ಅವೇ ಶಾಪ್ ಅಡಿಗೆ ತೊಂಡ ಉಂದುಲಾತೆ ಇಂಕುಲ್ ಕಾರ್ಗ್ ಬೋಟ್ ಅತ್ತು ಗೆತ್ತೊಂಡ ತೂಲೆ ಅವು ಏನಯ್ಯ ಗೂಬೆ ಗೂಬ್ ಈ ನಿನ್ನ ಅಜ್ಜೆ ಗೂಬೆ ಸೌಂಡ್ ಮಲ್ಪುಂಡು ಸರಿ ಆವ್ ಬಂದ್ ಮಲ್ಪು ಪಂಡ್ಲೆ ಎಂಚ ಉಂಡು ಪಂಡ್ಲೆ ಕಮೆಂಟೆಡ್ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಇಂಚನೆ ವಿಡಿಯೋಸ್ ಪೂರ ತೂಂದಿಪ್ಪುಲೆ ಬೈ ಬೈ ಪುರುಷೋತ್ತ ಅಣ್ಣಗ ತೂಲೆ ಅವ